ಬತ್ತೆ ಬತ್ತೆ ಕೋರಿ ಬೀರೆ ಕೋರಿ ಬೀರಿ ಬತ್ತೆ ಬತ್ತೆ ಕೋರಿ ಬೀರಿ ಸೂರಪ್ಪಿ ಪಲ್ಪಿ ಕಟ್ಟ ಸೂರಿ ಆ ಬತ್ತೆ ಬತ್ತೆ ಕೋರಿ ಬೀರಿ ಸೂರಪ್ಪಿ ಪಲ್ಪಿ ಕಟ್ಟ ಸೂರಿ ಕೋರಿ ಬೀರಿ ಸೂರಪ್ಪಿ ಪಂಪಿ ಕಟ್ಟ ಚೂರಿ ಕೋರಿ ಬೀರಿ ಕೊಕ್ಕ ಕೋರಿ ಬೀರಿ. ಮತ್ತು ಗತ್ತು ಪೂರ ಸೊಂದುದು ಆ ಮಲ್ತು ಗತ್ತು ಪೂರ ಸೊಂದಿನಿ ಆಯ್ ಮಲ್ತು ಗತ್ತು ಪೂರ ಸೊಂದಿನಿ ಪಾರ ಕಾತು ಪೂರ ಕಳೆಯಿನಿ ಕೋರಿ ಪಾರ ಕಾತು ಪೂರ ಕಳೆಯಿನಿ. ಬತ್ತೆ ಬತ್ತೆ ಕೋರಿ ಬೀರಿ ಸೂರಪ್ಪಿ ಬಂಟಿ ಕಟ್ಟ ಪೋರೆ ಕೋರಿ ಬೀರಿ ಕೋರಿ ಬೀರಿ ಸೂರಪ್ಪೇ ಬತ್ತೆ ಬತ್ತೆ ಕೋರಿ ಬೀರಿ. ನಮಸ್ಕಾರ. ದನಿಕ್ಲೆಗೆನ್ನ ಗುರ್ತಾಂಡ? ಇಜ್ಜದ. ಸೂರಪ್ಪೆ. ಸೂರಪ್ಪಿ. ಸೂರಪ್ಪನ ಸುರಗಿರಿ ಸೂರಪ್ಪೆ ಅಂಡೇನೆ. ಸುರಗಿರಿ ಆ. ಸುರಗಿರಿ ಇಟ್ಟ. ಆ, ಹಾ. ಕಟ್ಟಾದ ಕೊರದಾಟದ ಸೂರಪ್ಪೆ ಅಂದ್ರ ಪನ್ಪೇರು ಮಾರಿದೆ. ಅಂದ. ಪನ್ಪುಣಕುಲು ಪನ್ಪೇರು. ಒಂದು ಕೋರಿ ಕಿದಿಕಲ್ ಅಡಿಟೇಳು. ಕೋರಿ ಕಿದಿಕೆಲ್ದ ಇಟ್ಕೊಂಡ ಬಾರಿ ಬುದ್ಧಿದ ಕೋರಿ ಮಾರಿದೆ. ಅಂದ ಅವೇ ಮಣಿ. ಮಣಿ ಪೂಜಾದ ಮಣಿ ಪೂಜಿ ಕಿಲೆ ಪೂಜಿ ತಾಳಜ್ಜಿ ಸುದ್ದಿಜ್ಜಿ ಆಯ್ತಾ ಆತಿಗೆ. ಆತನಿಗೆ ಕೆದಿಗೆ. ಹಾ, ಒಂಜಿ ಗೊಂಬೆದ ಲೆಕ್ಕ. ಹಾ, ಈ ದೇವೆರ್ನ ಚಂದ ಗೊಂಬೆನೆ ಅವು. ಆತ. ಹಾ, ಗೊಂಬೆ ಅಂದು. ಅಂದಪ್ಪ. ಅಂದಪ್ಪ, ಆತ ಬುದ್ಧಿದ ಕೋರಿ. ಆತ ಸಾಂಕದಾನು. ಅವೇ. ಓಲು. ಓಲು. ಇಲ್ಲಲೇ ಸಾಂಕದನ ಕೋರಿ. ಆಹಾ. ಕೋರಿಯನ್ನತ್ ಮಾತ. ಇಂಚಿನ ಬಾರ್ಬಾರ್ದ. ಬಾರ್ ಬಾರ್ಬಾರ್ದು. ಬಾರ. ಬಾರ್ಬಾರ್ದು, ಬಾರಡೆ ಬಾರಡೆ. ಈ ನಮ್ಮನೆ ಕೋರಿ ಆವಡ್ ನನ್ನ ಮಣಿಪಂದ ಗುಲ್ಲೋಡ್ದ ಬಾರಡೆ ಬೊಕ ಬೇತ ಇಟ್ಟು ಕೋರಿ ಇಂಚಾವು. ಅಂದಪ್ಪ. ಆಣತಿ. ಹಾ. ಬಾರಿ ಒಂಜಿ ಕಾದದನ ಕೋರಿ ಮಾರ್ಯಾರೆ. ಅಂದ. ಮೂಜಿ ನಾಲ್ ಕಟ್ಟೋಡು ಕಾದದನು. ಪೆಟ್ಟುಂಡ ಅಂದೆ. ಆ? ಪೆಟ್ಟುಂಡ. ಪೆಟ್ಟು ಸುಮಾರು ಉಂಡು ಇಂದೆ. ಓ ಅಲ್ಲೇ ಗೊಂಜಿ ಅಲ್ಲೇ ಒಂಜಿ ಮುರಾನಿ ಪರಿದಿತ್ತಂಡು. ಹಾ. ಬೊಕ ಗೋನಿದ ಪೊಲ್ಲುನ ಬಲ್ಲಿತ್ತಂಡು. ಪೊಲ್ಲು ನೀರು. ಪೊಲ್ಲಿನೇನೆ. ಅಂದ. ಹಾ, ಆ ನೈಟ್ ಪೂರ ಬಾರಿ ಬಿರ್ಚತ. ವಾಯ್ ಕಲ್ಪೊಡುಂದಾಲಜ್ಜ. ಕಾಲ್ಪರದ ಆಲಜಿ ನಮ್ಮ ಪುಟ್ಟನಗನೆ ಕಲ್ತೊಂದು ಬತ್ತದಾತನು. ಎಂಚ ಪೊಲ್ಲುನು ಬಜ್ಜೆದ ಕೊಡಿದ. ಬಜ್ಜಾಯಿ ಬೊಲ್ಲು ಲೆಕ್ಕ ಅತ್ತ, ಬಜ್ಜೈದ ಗೋನಿ ಬೊಲ್ಲು ಲೆಕ್ಕ. ಅಂದ. ಹಾ, ಬಾರಿ ಲಾಯ್ಕ ಕ್ರಮ ಉಂಟು. ಕಟ್ಟ ಬಾಲ್ ಕಟ್ಟುನಿ. ಹಾ. ಕೋರಿ ನೀರು ಬಿಡ್ಪುನಿ ಪೂರ ನಮನೆ. ಹಾ ಹಾ. ಆತ ಪೂರ ಕಲ್ತದೆ. ಅಂದಪ್ಪ. ಅಮ್ಮೇರು ಕೋರ್ದಾಟ ಬೋಂತೇರು. ಹಾ ಹಾ. ಅಮ್ಮೇರು ಕೋರ್ದಾಟ ಬೋನಾಗ ಎಲ್ಲ ಒಟ್ಟಿಗೆ ಬೋಂತ ಅಂಚ ಅಭ್ಯಾಸ ಆತನ. ಹ್ಮ್. ಅಣ್ಣ ಒಂಜಿ ಬಾರಿ ಬೇಜಾರು ಎಂಜಿನ ಗೊತ್ತುಂಡೆ? ಎಂಚ? ಇಂದೇ ಧರ್ಮರಾಯೆ ಜುಗರಿಗೊಬ್ಬಿ. ಅಂದು. ನಲೆ ಜುಗರಿಗೊಬ್ಬಿ. ಹಾ. ಏರಾನ್ಲ ಪಂಡೆರ. ಅಪಗ ಈತನ. ಆ? ಅಪಗ ಈತ. ಯಾನಿಜ್ಜಾಂಡ್. ಹಾ. ಏರಾನ್ಲ ದಾಲ ಪಂಡೆರ. ದಾಯ ಪನ್ಪೇರು. ಆ ಅಕ್ಲೆಗ್ ದಾಲ ಪಣ ಅನ್ನಕುಲು ಯಾನ್ ಇಲ್ಲದ ಬಾಕಿಲಿಡ್ದು ಬಿದಾಯಿ ಬಿದಾಡಿ ಕೂಡ್ಲೆ ಹಾ. ಸುರು ಮಲ್ತೇರಿ. ಹಾ. ಕೋರ್ದಾಟದ ಸೂರಪ್ಪೆ ಬಿದಾಡಿಯೇ ನನ್ನ ಏತು ಇಲ್ಲು ಲಗಡಿ ದೆಪ್ಪೇನ. ಅಂಚ ಪನ್ಪೇರ. ಅಂಜೆ ನಮ ಏರೇನ್ ಲಗಡಿ ದೆಪ್ಪರ ನಮ ಏರು. ಕೋರ್ದಟ್ಟಡು ಇಲ್ಲು ಲಗಡಿ ಆಪುನ. ಕೋರ್ದಾಟಡ್ ಇಲ್ಲು ಲಗಡಿ ಅಪ್ಪಣೆಂಚ. ಮಾಡುಗು ಪೋಪುನ. ಏರ್ ಬಣ್ಣ ಕೋರ್ದ ಕಟ್ಟಾಡು ಪಣ್ಣ ಜವನೀರೇನ್ ಪುರ. ಹಾ. ನೆತ್ತ ಮರಲು ಪತ್ತಾದು. ಹಾ. ಅಕಲ್ನ ಇಲ್ಲು ಬಿತ್ತಿಲ್ ಮಾರ್ಪ ಆಯಿನ ಯಾನಿಗೆ ಯಾನ ಯಾನ ಅಕಲ್ನ ಇಲ್ಲಾಲ್ ಪೋದು ದಮ್ಮಾಯದ ಕಾಯ ಬಾರ್ದನ ಬಲೆ ಕೋರ್ದಾಟ ಗುಂಡು. ಅಂಚ ಆಪುನ. ಅಂಚ ಆಪಣವು. ಹಾ. ಅವ ಅಕಲ ಅಕಲ್ನ ರಿಣಟ್ಟಿತ್ತಲೆ ಕಂಬೇರೆ ನಮ್ಮ ದಾಲ ಮಲ್ಪ ರಾಪು ಜೈಟ್. ಆಂಡತಿ ಇದ ಪೋಯ್ನಾಗ ಪೂರ ಫೋನಿಂದ ಬಂಡ್ರಾಪುಣ. ಅತ. ಎಲ್ಲ ತಿಕ್ಕುಜ. ಅವೇ. ತಿಕ್ಕನಾಗ ನಮ್ಮ ಇನ್ನು ತೆತ್ತೋನು. ತಿಕ್ಕನಗ್ಲ ಪನ್ಪುಜಿ. ತಿಕ್ಕಿನಕಲಿ ಪಂಡ್ರ ಮರಲು ಬತ್ತೋಡು ಆಗ ದುಡ್ಡು ಕಾಯ್ಪುಣ. ಅಂದಪ್ಪ. ಪೋನಾಗ ಮಾತ್ರ ಎನ್ನ ಬುದಾರು. ಹ್ಮ್. ಸಯ್ಯಾಡು ಪಂಡ್ರ ಪಂಡ ಓ ಓ ಮಾರಿರೆ. ಏಸಿಗೆ ಹಣ ತಂಬೆ ಕಾಂಡಲ ಹಾಕದ ಮಾರ್ಯಾರೆ ಎನ್ ಎಂಕ್ಲಾಲ್ ತಾಲುಕುಂಟಾರ್ದಾರ ಓತೋಲು. ಹಾ. ಒಟ್ರಾಸು ತುತ್ತರ ದಾಲಜ್ಜಿ ಒಂದು ತುತ್ತದ ನಾಲ್ ಲಂಗೋಣಿ ನನ್ನ ದಾದ ಮಲ್ಲೇಜಿ ತಮಿಳ್ನಾಡು ದಕ್ಕಲ್ನ ಕಂಬೈದ ಲೆಕ್ಕ ತೋಜಿನಿ ಮಣಿಪ್ಪರಜಿ ನನ್ನ ಪಂಡನ್ನ ಕೂಡ ಹಾಲ್ ನನ್ನ ಶುರು ಆತಿ. ತೋಟದವರಿಗೆ ಬೋಂಡ ಅಂದು ಹೊಸ ಹಾಲ್ ನನ್ನ ಬಣ್ಣಗೆ ಏತು ಬರ್ತಾ ಏರೇ ಗೊತ್ತು. ಶೈಲಿ ಶೈಲಿ. ಇತ್ತದ ಪುರ ಕೆಲವು ಕ್ರಮಕ್ಕಲು ಉಂಡತಿ ನೆ ಮೂಲ್ ಪರಿದ್ ನಾ ಮೂಲ್ ಪರಿದ್ ಅಂಚೆನೆ ಮುಂದಲ ಒಂಜಿ ಏ, ಉಂಟು. ಬಲಿಪೊರ್ಚಿ ಬಾರಿ ಬುದ್ಧಿದ ಕೋರಿ ಅತಿ. ಅಂದ. ಅಂದಪ್ಪ. ಎಕ್ಕರ್ದಿಚ್ಚು. ಮನಿ ಪೂಜಲೆ ಅಂಚೆನೆ ಉಂಟು. ನಾನು ಇನಿ ಬಯ್ಯ ಮುಟ್ಟಾಯಿನ ಅಂಚೆನೆ ಬುಡ್ಡಿಗೆ ಅಂಚೆನೆ ಉಂಟು. ಬಾರಿ ಬುದ್ಧಿದ ಕೋರಿ ಇರೆ ಮಕ್ಕರ್ ಮಲ್ಪುನ ಬರ್ಚಿ ಅನ್ನ ಕೋರಿಗ್. ಏಯ್. ಎಂಕೊಂಜಿ ಕೋರ ಕಣ ಬೋರ್ದಿತ್ತು ಕಣಟ್ಟು ಪಿಲಿಕ್ಕುಲು ಪೆತ್ತೋಲ್ ಪುರ ಸಂಭಾಷಣೆ ಮಲ್ಪುನ ತೂತಾನು. ಇರೆಗ ಕೋರಿ ಒಂಜಿ ಕಂಕಣೆ ಉಂತಿ ಗುಡ್ಲೆ ಬಾರಿ ತೆಲಿಪುವಾರು ಇರು ಇರು ಮಕ್ಕರ್ ಮಲ್ಪುನ ಎಂಕ ಅಂದಾಜ್ ಆಪುಜ. ಅವು ನಿಜ ಕೋರಿ ಅವು. ಹ್ಮ್. ಇನಿ ಈ ಮೂಲ ಕಟ್ಟ ಉಂಡು ಅಂಚೆ ಎನ್ನವರಿ ಇಂಬಿ ಜವನೀರು ಪುರ ಏರ್ಲ ತೋಜೇರು ಮಾರ್ಯಾರೆ.